Happy birthday to you. Hi ಮತ್ತಿರೆಗ್ಲ hi ಪಂದ್ ಇಂತ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚಂಚ ಲೈಕ್ಲ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪಲೆ. ಇನಿಲ ತುಲೆ ಬರ್ಸ ಒಂಥರ ಮೋಡ ಉಂಡು, ಬರ್ಸ ಬೈದಿಜಿ. ಆಂಡ ಬರ್ಸ ಬರ್ಪಿನಂಚ ನಮೂನಿ ಉಂಡು. ಮೋಡ ಆದ್ ಒಂತೆ ಸೆಕೆ ಆಪುಂಡು, ಒಂತೆ ಗಾಳಿ ಪೀಚುಂಡು, ಅಂಚ ಮಸ್ತ್ ಸೆಕೆ ಇಜ್ಜಿ. ಬೊಕ ಇನಿ ಯಾನ್ ದಾದ ರೆಸಿಪಿ ಮಲ್ತೊಂದುಲ್ಲೆ ಪಂಡ ಬೂತಾಯಿ ಪುಳಿ ಮುಂಚಿ ಮಲ್ತೊಂದುಲ್ಲೆ. ಯಾನ್ ಇತ್ತಿಚಿ ಯಾನ್ ಅಮ್ಮನಿಲ್ಲ ಪೋದಿತ್ತೆ. ಬನ್ನಗ ಮಾಮಿ ಬೂತಾಯಿ ಗೆತ್ತೊಂದು ಅವೆನ್ ಕ್ಲೀನ್ ಮಲ್ತ್ ಪೂರ ದೀತೆರ್. ಒಂಜಿ 15 ಬೂತಾಯಿ ಉಂಡು. ಐತ ಪುಳಿ ಮುಂಚಿ ಎಂಚ ಮಲ್ಪುನು ಪಂದ್ ತೂಕ ನಮ. ಬಾರಿ ಶೋಕು ಆಪುಂಡು. ಇತ್ತೆ ಒಂಚೂರು ನಮ ತಂಡಾಂಡತೆ ಇಜ್ಜಿಂಡ ಪುಳಿ ಮುಂಚಿ ತಿಂಡ ಒಂಚೂರು ಸೆಕೆಕ್ ಬಾರಿ ಬಂಗ ಆಪುಂಡು. ಆಂಡ ಇತ್ತೆ ಒಂಚೂರು ಬರ್ಸ ಬತ್ತೊಂತೆ ತಂಡಾಂಡತೆ ಇತ್ತೆ ಒಂಚೂರು ಬಾಯಿಗ್ ರುಚಿ ಆಪುಂಡು ತಿನ್ರೆಗ್ಲ. ಅಂಚ ಪುಳಿ ಮುಂಚಿನ್ ಎಂಚ ಮಲ್ಪುನು ಪಂದ್ ತೂಕ. ಮೀನ್ ತುಲೆ ಎಂಚ ಉಂಡು ಪಂದ್ ಕ್ಲೀನ್ ಮಲ್ತುದು ದೀತೆರ್ ಮಾಮಿ. ಬೊಕ ಫ್ರೆಶ್ ಉಂಡು ಮೀನ್. ಮೊರಣಿ ಅನ್ನು ಬೂತಾಯಿ ಗಸಿ ಮಲ್ತುದುಲೆ ಅಂಚನೆ ಉಂಡು. ಅತತ್ ಮಲ್ಲನೆ ಮೀನ್ ಉಂದು. ಇತ್ತೆ ಮೀನುಗ್ ಮಸಾಲ ರೆಡಿ ಮಲ್ಪುಗ ನಮ. ಇತ್ತೆ ಯಾನ್ ಒಂಜಿ ತೋಪುಡು ಒಂತೆ ನೀರು ದೀತೆ. ಐಕ್ ಖಾರಗ್ ಬೋಡಿತ್ತಿನಾತ್ ಬ್ಯಾಡಗಿ ಮುಂಚಿ ಪಾಡ್ನೆ ಯಾನ್. ಒಂಚೂರು ನಿಕಲೆ ಜಾಸ್ತಿ ತೋಜಿದಿಪ್ಪು. ಉಂದು ಖಾರ ಜಾಸ್ತಿ ಇಜ್ಜಿ, ಕಲರ್ ಪೂರ ಲಾಯ್ಕ್ ಬರ್ಪುಂಡು. ಬೊಕ ಹೀಟ್ ಆಪುಜಿ ಬಾಡಿಗ್. ಅಂಚಾದ್ ಯಾನ್ ಉಂದು ಮುಂಚಿ ಯೂಸ್ ಮಲ್ಪುನು. ಉಂದು ಒರ ಸರಿ ಕುದಿ ಬರ್ಪುಂಡು ತುಲೆ ನೀರು. ಆತ್ ಪೊರ್ತು ನಮ ಗ್ಯಾಸ್ ಆನ್ ದಿಂಡ ಯಾವು. ಬೊಕ ಬಾಯಿ ಮುಚ್ಚಿದ್ ಚಪ್ಪೆರೆ ಬುಡ್ಕ ಅಡೇಗೆ ಅವು ಬೇಯ್ಪುಂಡು ಲಾಯ್ಕಡ್. ಬೊಕ ಐತ ನೀರ್ಲ ಯೂಸ್ ಮಲ್ಪೊಲಿ ನಮ. ಮುಂಚಿ ಬೆಚ್ಚ ಮಲ್ತಿನತ ನೀರ್ಲ. ಬೊಕ ಮಸಾಲ ರೆಡಿ ಮಲ್ಪು ಇತ್ತೆ. ಕೊತ್ತಂಬರಿ ಬೊಕ ಮೆತ್ತೆ, ಐಟ್ರಿ ಬೊಕ ಓಮ, ಜೀರಿಗೆ, ಎಡ್ಡೆ ಮುಂಚಿ ಬೊಕ ಒಂಚೂರು ಸಾಸಿಮೆ. ಒಂದು ಈತೆಕ್ ಒಂಚೂರು ತಾರ್ದೆಣ್ಣೆ ಪಾಡ್ದು ಯಾನ್ ಉಂದೆನ್ ಫ್ರೈ ಮಲ್ತುದು ದೆತೊನ್ನು. ಜಾಸ್ತಿ ಎಣ್ಣೆ ಪಾಡುಜಿ, ಒಂತೆ ಎಣ್ಣೆ ಪಾಡ್ದು ಫ್ರೈ ಮಲ್ಪುವೆ ಉಂದೆನ್. ಸ್ಲೋ ಫ್ಲೇಮ್ ದೀದ್ ಫ್ರೈ ಮಲ್ಪುವೆ. ಮುಂಚಿ ಯಾನ್ ಪೊತ್ತುದು ಪಾಡ್ಜಿ, ದಾಯೆಗ್ ಪಂಡ ನಮ ಅಂಚ ಬೆಚ್ಚ ನೀರು ಪಾಡ್ದು ಮಲ್ಪುವ ಕಲರ್ಲ ಶೋಕ್ ಬರ್ಪುಂಡು. ಪುಳಿ ಮುಂಚಿದ ಕಲರ್ಲ ಲಾಯ್ಕ್ ಬರ್ಪುಂಡು, ಬೊಕ ರುಚಿಲ ಇಪ್ಪುಂಡು, ಬೊಕ ತೂವರೆ ಪೊರ್ಲು ತೋಜುಂಡು. ಅಂಚಾದ್ ಯಾನ್ ಅವೆನ್ ಬೆಚ್ಚ ನೀರು ಪಾಡ್ದು ಬೇಯ್ಪಾದ್ ಗೆತೊನ್ನಿ. ಉಂದು ಮಸಾಲ ರೆಡಿ ಆತನತೆ. ಯಾನ್ ಇತ್ತೆ ಒಂತೆ ಬೆಳ್ಳುಳ್ಳಿ, ಒಂಜಿ ನೀರುಳ್ಳಿ ಉಂದೆಟ್ ಅರೆಪುಲ ಲಾಯ್ಕ್ ಆಪುಂಡು. ಬೊಕ್ಕ ಅತ್ ಹೀಟ್ ಆಪುಜಿ ನಮ ಮುಂಚಿ ಪೂರ ಜಾಸ್ತಿ ಪಾಡ್ದಿತ್ತಡ. ಶುಂಠಿ ನೀರುಳ್ಳಿದ ಒಂದು ಫ್ರೈ ಮಲ್ತುದು ಪಾಡಿಯಡ ಶೋಕ್ ಆಪುಂಡು, ಅರೆಪು ಟೇಸ್ಟ್ಲ ಬರ್ಪುಂಡು. ಬೊಕ್ಕ ಬಾಡಿ ಹೀಟ್ ಆಪಿನೆಕ್ಲ ಒಂಚೂರು ಲಾಯ್ಕ್ ಆಪುಂಡು. ಒಂತೆ ಪಾಡೊಡುಂದು ಚೂರು ಕಲರ್ ಚೇಂಜ್ ಆಂಡ್ ಕೆಂಪಾವೊಡು ಪಂದಿಜ್ಜಿ. ಈತ್ ಕಲರ್ ಚೇಂಜ್ ಆನ ಗ್ಯಾಸ್ ಆಫ್ ಮಲ್ತೆ. ಇಂಚಿರ್ತುಲೆ ಮುಂಚಿಲ ಲಾಯ್ಕ್ಡ್ ಬೆಚ್ಚ ನೀರು ಬೊದುಲ್ದು ರೆಡಿ ಆತುಂಡು. ಅಡೆ ಬೊಕ ಪುಳಿ ಮುಂಚಿ ಪನೆ. ಬೊಕ ಪುಳಿಲ ಮುಂಚಿಲ ಒಂತೆ ಕೊಡಕನೆ ಇಪ್ಪೊಡತೆ. ಪುಳಿಲ ಗೆತೊಂದೆ, ಈತ್ ಪುಳಿ ಗೆತೊಂದೆ. ಉಂದು ಪುಳಿಕ್ ಒಂತೆ ನೀರು ಪಾಡುವೆ. ಕಡೆನಗ ಬೊಕ ಮಿಕ್ಸರ್ ಗಡಗಡ ಪನ್ಪಿನ ಬೊಡ್ಚಿ ಪಂದ್ ಯಾನ್ ಒಂತೆ ನೀರು ಪಾಡ್ದು ಒಂಚೂರು ಒಂಜಿ 2-3 ನಿಮಿಷ ಒಂದಿನ ಅಡೇಗೆ ಬೊದುಲ್ರ ಬುಡ್ಪೆ. ಒಂತೆ ನಸೆ ಆಪುಂಡು ಅತೆ. ಐಟೆಡ್ ಬೊಕ್ಕ ಗ್ರೈಂಡ್ ಮಲ್ಪನ ಪಾಡ್ರೆ ಆಪುಂಡು. ಮಸಾಲೆ ಪೂರ ಮಿಕ್ಸಿ ಜಾರ್ ಪಾಡ್ಗೆ ತೊಂದೆ ಉಂದು. ಇತ್ತೆ ನೆಕ್ಕ್ ಒಂಜಿ ಟೊಮೆಟೊಲ ಪಾಡುವೆ ಯಾನ್, ಪಜ್ಜಿ ಟೊಮೆಟೊ. ಉಂದೆನ್ ಫ್ರೈ ಮಲ್ದಿಜಿ. ಉಂದು ಕಲರ್ ಸೂಪರ್ ಬರ್ಪುಂಡು. ತೂಲೆ ಬೋಡಾಂಡ ನಿಕುಲು ಅರೆಪು ಎಂಚ ಆಪುಂಡು ಉಂದು ಲಾಸ್ಟ್ ಕಡೆದಾಯಿ ಬೊಕ್ಕ. ಒಂಚೂರು ಮಂಜೊಲ್ ಪಾಡೊಂದುಲ್ಲೆ ಯಾನ್. ಇತ್ತೆ ನೀರುಳ್ಳಿ ಫ್ರೈ ಮಲ್ತಿತ್ತೆ ಅವು ಚಪ್ಪೆ ಆತುಂಡು, ಅವೆನ್ ಪಾಡುನ್ಗ. ನೆಟ್ಟ್ ತಾರಾಯಿ ಪಾಡ್ಜಿಡಲ ಅರೆಪುಲ ಲಾಯ್ಕ್ ಆಪುಂಡು. ಬೊಕ್ಕ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ನೀರುಳ್ಳಿ ಇಂಚ ಯೂಸ್ ಮಲ್ತ್ಂಡ ಶೋಕ್ ಆಪುಂಡು. ಪುಳಿ ಮುಂಚಿ ಮಲ್ಪನ ಐತನೆ ಖಾರ ಖಾರಗ್ ಬಾಡಿ ಹೀಟ್ ಆಪಿನೆಕ್ಲ ಉಂದು ಲಾಯ್ಕ್ ಆಪುಂಡು. ಮುಂಚಿ ಪಾಡೊಂದುಲ್ಲೆ. ಮುಂಚಿ ಲಾಯ್ಕ್ ಬೆಚ್ಚ ನೀರುಡು ಬೊದುಲ್ದುಂತುಲೆ. ಪುಳಿ ಪಾಡ್ಗ ನೆನ್ ಸಣ್ಣ ಮಲ್ತ್ ಕಡೆಗ. ಅರೆಪು ರೆಡಿ ಆತುಂಡು. ಎಂಚ ಕಲರ್ ಉಂಡು ತೋಜುಂಡತೆ ನಿಕ್ಲೆಗ್. ಸೂಪರ್ ಕಲರ್ ಬರ್ಪುಂಡು, ಬೊಕ್ಕ ಲಾಯ್ಕ್ ಆಪುಂಡು, ಟೇಸ್ಟ್ಲ ಶೋಕ್ ಆಪುಂಡು. ಇತ್ತೆ ಒಂತೆ ಬಿಸಲೆಗ್ ಒಂಜಿ ರಡ್ಡ್ ಸ್ಪೂನ್ ಚೂರು ಮೂಜಿ ಸ್ಪೂನ್ ದಾತೆ ಅಂತಾರದ ಎಣ್ಣೆ ಪಾಡೊಂದೆ. ಒಂತೆ ಸಾಸಿಮೆ ಪಾಡೊಂದುಲ್ಲೇನು. ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಇತ್ತೆ ಸಾಸಿಮೆ ಒಂತೆ ಚಟಪಟ ಪನ್ನಗ ಒಂಜಿ ಸಣ್ಣ ಕಟ್ ಮಲ್ತಿತ್ತಿನ ಕಿಂಜ ನೀರುಳ್ಳಿ ಪಾಡೊಂದುಲ್ಲೆ. ಉಂದು ನೀರುಳ್ಳಿಲ ಅಂಚೆನೆ ಫ್ರೈ ಮಲ್ಪನ ಕೆಂಪಾವೊಡೊಂದಿಜ್ಜಿ ಒಂತೆ ಬಾಡುಂಡಯ್ಯವು. ಬೊಕ್ಕ ಅರೆಬ್ದೊಟ್ಟು ಕೊದ್ಯನಗ ಅವು ಸರಿ ಆಪುಂಡು. ಒಂತೆ ಕಾಯಿ ಮುಂಚಿ ಪಾಡುವೆ. ಉಂದು ಕಮ್ಮೆನೆಗ್ ಲಾಯ್ಕ್ ಆಪುಂಡು. ಖಾರೊಗು ಯಾನ್ ಕೆಂಪು ಮುಂಚಿ ಪಾಡ್ದಿತ್ತೆ ಅವು ಇಯ್ಯ ಉಂಡು. ಗೆಡ್ಡೆ ಮುಂಚಿಲ ಪಾಡ್ದಿತ್ತೆ. ಒಂಜಿ ಟೊಮೆಟೊ ಕಿನ್ಯ ಸೈಜ್ದ ಒಂಜಿ ಟೊಮೆಟೊ ಉಂದು ಒಂತೆ ಪೊರ್ತು ಬಾಡಾಡ್. ಇತ್ತೆ ಬಾಡೊಂದು ಬೈತುಂಡು. ಇತ್ತೆ ನಮ ನೆಕ್ಕ್ ಕಡಿದಿತ್ತಿನ ಅರೆಪುನ್ ಪಾಡ್ಗ. ಅರೆಪು ತೂಲೆ ಕೆಂಪು ಕೆಂಪಾದ್ ಬಾರಿ ಶೋಕುಂಡು. ಅರೆಪುನ ಒಂಜಿ ರಡ್ಡ್ ನಿಮಿಷ ಎಣ್ಣೆಡ್ ಚೂರು ಅಡೇಗೆ ಫ್ರೈ ಆರೆ ಬುಡ್ಕ. ಪಟ ಪಟ ರಟ್ಟು ಉಂಡು ಜಾಸ್ತಿ ಅದು ಸ್ಲೋ ಫ್ಲೇಮ್ ದೀದ್ ಫ್ರೈ ಆರೆ ಬುಡ್ಕ. ಒಂಚೂರು ಫ್ರೈ ಆಯಿ ಬೊಕ್ಕ ಅಡೆಗೆ ಮಿಕ್ಸಿ ತೊರತ್ ಒಂಚೂರು ನೀರು ಪಾಡೊಂಡೇನು. ಚೂರು ಬಾಯಿ ಮುಚ್ಚಿ ದೀದಿತ್ತೆ. ಲಾಯ್ಕ್ಡ್ ಫ್ರೈ ಆತುಂಡು ತೂಲೆ. ಚೂರು ಎಣ್ಣೆ ಮಿತ್ತ್ ಬೂರೊಂದು ಬತ್ತುಂಡು ತೂಲೆ. ದಗ ಫ್ರೈ ಆತುಂಡು ಪಂದ್ ರೆಡಿ ಆತುಂಡು ಪಂದ್ ತೋಜಾವುಂಡು ನಮಕ್. ಇತ್ತೆ ನೀರು ಪಾಡ್ಗ. ಹದೊಕ್ ಏತ್ ಬೋಡು ತೂಲೆ ಆತ್ ನೀರು ಪಾಡ್ಗ. ವಾ ಹದೊಕ್ ಮಲ್ತೊಂಡೆ ತೂಲೆ ಯಾನ್. ದಪ್ಪನೆ ದೀತೆ ಮಸ್ತ್ ತೆಳು ಮಲ್ದೆಚಿ. ಪುಳಿ ಮುಂಚಿ ಲಾಯ್ಕ್ ಮಲ್ತ್ ದಪ್ಪ ದಪ್ಪ ಮಲ್ತ್ ಮಲ್ತ್ಂಡನೆ ರುಚಿ ಆಪಿನಿ. ಇತ್ತೆ ಈತ್ ಪೂರ ಪಾಡ್ದೆ ಬೊಕ ಉಪ್ಪು ಒಂಜಿ ಪಾಡ್ಜಿಡ ರುಚಿ ಇಜ್ಜತೆ. ಉಪ್ಪು ಪಾಡೊಂದುಲ್ಲೆ ಯಾನ್ ರುಚಿಕ್ ಏತ್ ಬೋಡು ಆತ್ ಉಪ್ಪು ಪಾಡೊಂದುಲ್ಲೆ. ಐಡ್ ಬೊಕ್ಕ ಬಾಯಿ ಮುಚ್ಚಿದ್ ಒಂಜಿ ಸರಿ ಕುದಿ ಬರ್ರೆ ಬುಡ್ಪೆ. ಹದೋಟ್ ಕುದಿ ಬರೊಂದುಂಡು. ಸರಿಟ್ ಕುದಿ ಬರಡ್. ಕುದಿ ಬತ್ತಿ ಬೊಕ್ಕನೆ ನಮ ಮೀನ್ ಪಾಡ್ಗ. ಉಪ್ಪು ಪೂರ ಹೆಚ್ಚಿ ಕಮ್ಮಿ ಉಂಡ ತೂವೊನ್ಲೆ. ಇತ್ತೆ ತೂಲೆ ಕುದಿ ಬರ್ರೆ ಸ್ಟಾರ್ಟ್ ಆಂಡ್. ಒಂಥರ ಕುದಿ ಬತ್ತಿ ಗುಳು ಗುಳು ಕೊದ್ದಿದ್ರೆ ಆ ಒಂದು ಬನ್ನಾಗ ನಮ ಇತ್ತೆ ಮೀನ್ ಪಾಡ್ಗ ನೆಕ್. ಉಂದು ತೆತ್ತಿ ಇತ್ತಿನ ಬೂತಾಯಿ ಆಂಡ ಮಸ್ತ್ ಮಲ್ಲ ಮಲ್ಲಲತ್ತ್ ಕಿಂಜ ತರು ಬೂತಾಯಿ ಲತ್ತ್ ಮೀಡಿಯಂ ಸೈಜ್ದ ಬೂತಾಯಿ. ಆಂಡ ಬಾರಿ ರುಚಿ ಇತ್ತುಂಡು ಮೊರಣಿ ಗೆತೊಂದಿನ ಬೂತಾಯಿ. ಉಂದುಲ ರುಚಿ ಉಪ್ಪು ಉಂದು ಬಿಸಲೆಗ್ ಒಂಜಿ ಕುಂಟು ಪತ್ತುದುಂಡತೆ ಇಂಚ ರಡ್ಡ್ ಮೂಜಿ ಸರ್ತಿ ತಿರ್ಗಾವೊಡು. ಮೀನ್ ಅಡಿ ಪತ್ತರೆ ಬಲ್ಲಿ ಬಿಸಲೆಡ್ ಪಂದ್. ಹದೋಟು ಸ್ಲೋ ಮಲ್ತ್ ಕೊದ್ಯಾವೊಡು. ಬಾರಿ ಶೋಕುದ ಬೂತಾಯಿ ಪುಳಿ ಮುಂಚಿ ರೆಡಿ ಆಪುಂಡು ಅದಗ. ತೂವನಗನೇ ಬಡಾಯಿ ಲೆಕ್ಕ ಆಪುಂಡು ಬಾಯಿಡ್ ನೀರು ಬರ್ಪುಂಡು ಆತ್ ಶೋಕು ಆಪುಂಡು. ಹದೋಟು ಗ್ಯಾಸ್ ದೀದುಂಡತೆ ಸ್ಲೋ ಫ್ಲೇಮ್ ದೀದ್ ಕೊದ್ಯಾವೊಡು ಉಂದೆನ್. ಮೀನ್ ಕೊದ್ದಿದ್ ರೆಡಿ ಆವೊಂದು ಬೈದುಂಡು. ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತ್ ಪಾಡಿಯ ಲಾಸ್ಟಿಗ್. ಯಾನ್ ಗ್ಯಾಸ್ ಆಫ್ ಮಲ್ತೆ. ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕಲ ಗುಳು ಗುಳು ಕೊದ್ಯೊಂದುಂಡು ಇಂಚ ತೂಲೆ. ಇತ್ತೆ ನಿಕಲೆಗ್ ಚಪ್ಪೆ ಬೊಕ್ಕ ಎಂಚ ಉಂಡು ತೋಜಾವೆ. ಒಂತೆ ಚಪ್ಪೆ ಆವೊಂದು ಬೈದುಂಡು. ಬೂತಾಯಿ ಪುಳಿ ಮುಂಚಿ ರೆಡಿ ಆತುಂಡು. ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪುಂದು ಇಷ್ಟ ಆಂಡ ಶೇರ್ ಮಲ್ಪರೆ ಮದಪೊಡ್ಚಿ. ಒಂಜಿ ಲೈಕ್ಲ ಮಲ್ಪುಲೆ. ಅಂಚನೆ ಎನ್ನ ಮಗನ ಬರ್ತ್ಡೇದ ವಿಡಿಯೋನ್ಲ ಚೂರು ಶೇರ್ ಮಲ್ಪುವೆ ಯಾನ್. ಆಯಗ್ ಎಕ್ಸಾಮ್ ಇತ್ತುಂಡು ಅಂಚದ ಬರ್ತ್ಡೇ ಅವ್ಲೆ ಸೆಲೆಬ್ರೇಟ್ ಬೊಕ ಆಯೆ ಉಪ್ಪುಂಡ್ಲ ಆಯನ ಅಜ್ಜಿನೊಟ್ಟುಗತೆ ಅಂಚದ ಅವ್ಲೆ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತಿನಿ. ಮಸ್ತ್ ಗ್ರ್ಯಾಂಡ್ ಆದ್ ಸೆಲೆಬ್ರೇಷನ್ ದಾಲ ಇಜ್ಜಿ ಎಂಕಲ್ನ ಬರ್ತ್ಡೇ. ಸಿಂಪಲ್ ಆದ್ ಬರ್ತ್ಡೇ ಸೆಲೆಬ್ರೇಷನ್ ಆತುಂಡು. ಐತ ಒಂಚೂರು ವಿಡಿಯೋ ನಿಕ್ಲೆನೊಟ್ಟು ಶೇರ್ ಮಲ್ಪುಗ ಪಂದ್ ವಿಡಿಯೋ ಯಾನ್ ಶೇರ್ ಮಲ್ತಿನಿ. ಬೊಕ ಆಯಗ್ಲ ಅಂಚ ಜಾಸ್ತಿ ಸೆಲೆಬ್ರೇಷನ್ ದ ಪ್ರಾತ್ ಉಂದಿಜ್ಜಿ. ಸಿಂಪಲ್ ಆಯೆಲ. Happy birthday to you. Happy birthday to you. Happy birthday, dear Ishan. Happy birthday to you. May God bless you. May God bless you. Happy birthday, dear Ishan. Happy birthday to you. ಆಯೆ ಉಪ್ಪುನ ಆಯನ ಅಜ್ಜಿನೊಟ್ಟುಗತೆ. ಅಂಚಾದ್ ಅಜ್ಜಿ ಬೊಕ ಆಯನ ಮೆಗ್ದಿನಗಲೊಟ್ಟು ಸೇರ್ದ್ ಬರ್ತ್ಡೇದ ಕೇಕ್ ಕಟ್ ಮಲ್ತಿನಿ. ಬೊಕ ಇತ್ತೆ ಆಯಗ್ ಎಕ್ಸಾಮ್ಲ ಇತ್ತುಂಡು. ಯಾನ್ ಮೂಲು ಸೆಲೆಬ್ರೇಷನ್ ಮಲ್ಪುಗಂದಿತ್ತೆ. ಚ ಎಕ್ಸಾಮ್ದ ಟೈಮ್ ಅಡೆ ಇಡೆಗಿಂದು ಒಂಚೂರು ಟೈಮ್ ವೇಸ್ಟ್ ಆಪುಂಡತೆ. ಐಕೋಸ್ಕರ ಆಯನ ಅವ್ಲೇ ಬರ್ಸೆ ಸಾರಿ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತಿನಿ. ಸಿಂಪಲ್ ಆದ್ ಸೆಲೆಬ್ರೇಷನ್ ಏನ್ ಪಂಡತೆ ದಾಲ ಎಂಕಲ ಗ್ರ್ಯಾಂಡ್ ಸೆಲೆಬ್ರೇಷನ್ ಇಜ್ಜಿ. ಪ್ರತಿ ವರ್ಷಲ ಅಂಚನೆ ಸಿಂಪಲ್ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ಪುನಿ ಎಂಕುಲು. ನಿಕುಲು ಅಂಚ ಎನ್ನೊಡ್ಚಿ, ಮೇರ್ ಸಿಂಪಲ್ ಬರ್ತ್ಡೇ ಸಿಂಪಲ್ ಬರ್ತ್ಡೇ ಪನೊಂದುಲ್ಲೆರ್, ಕೇಕ್ ರಡ್ಡ್ ಉಂಡು ಪಂದ್. ಒಂಜಿ ಆಯನ ಅಣ್ಣೆ ನ ಲೆಕ್ಕೊಡು ಆಯಗ್ ಕೇಕ್ ಕಂದಿನಿ, ಬೊಕೊಂಜಿ ಆಯನ ಪೊಪ್ಪ ಕಂದಿನಿ. ಅಂಚ ರಡ್ಡೆ ಕೇಕ್. ಅಂಚ ಬೊಕ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ಲ ತಿಕಿಯೆರ್ ಉಡುಪಿಗ್ ಪೋನಗ. ಅರ್ಡ ಪಾತೆರ್ಲ ಮಸ್ತ್ ಖುಷಿ ಆಂಡ್ ಎಂಕ್. ಬೊಕ ಎನ್ನ ಸಬ್ಸ್ಕ್ರೈಬರ್ ತಿಕಿಯೆರ್ ಪಂಡತೆ. ಸಬ್ಸ್ಕ್ರೈಬರ್ ತಿಕಿನೆಗ್ ಮಸ್ತ್ ಖುಷಿ ಆಂಡ್. ಆರಾತಿ ಪಾತೆರಿಯೆರ್, ಮಸ್ತ್ ಖುಷಿ ಆಂಡ್. ಆರಾತಿ ಪಾತೆರೊಡ್ದು ಇಜ್ಜಿಂಡ ಎಂಕ್ ದಾಲ ಗುರ್ತ ಇಪ್ಪುಜಿ ಅತೆ ಕೆಲವೆರ್ನ. ಅಂಚ ಏರ್ಲ ನನ ಎನ್ನ ಸಬ್ಸ್ಕ್ರೈಬರ್ ಏರಾಂಡ ತಿಕಿಯೆರ್ಡ ಪಾತೆರ್ಲೆ, ಎಂಕ್ ಮಸ್ತ್ ಖುಷಿಲ ಆಪುಂಡು. ಬೊಕ್ಕ ಎಡ್ಡೆ ಎಡ್ಡೆ ಪಾತೆರಿಯೆರ್ ಆರ್, ಮಸ್ತ್ ಖುಷಿ ಆಂಡ್. ಅಂಚ ಇನಿತ ವಿಡಿಯೋ ಈತೆ. ಉಂದು ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದಪೊಡ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ. ಆಯಿನಾತ್ ವಿಡಿಯೋನ್ ಶೇರ್ಲ ಮಲ್ಪುಲೆ ಪಂದ್ ಇಂತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay, bye.